ರಂಜಿತ ಯೂಟ್ಯೂಬರ್ ರಂಜಿತ ಅಲ್ಲ ಮಗಲ್ಲೆನ್ನ ಮದ್ಮೆ ಬೋಂದುಲ್ಲೇರು ಅಲ್ಲ ಫ್ರೆಂಡ್ನ ಅಕಲ್ನ ರಜ ಅಂತಲ್ಲ ಫ್ರೆಂಡ್ನ ಅಕ್ಕನ ಮದ್ಮೆ ಮಂಚ ಏನನ್ನ ಬರ್ರೆ ಬಂತವರಿಗೆ ಅಲ್ಲ ಫ್ರೆಂಡ್ ನಾನು ಪೋಪುಜಿಂದವರ ಅಷ್ಟು ದುಮ್ಮುಂಡು ಸಾಕಾಪುಂಡು ಮಂಚ ಪೋಯಿ ಜಾನ್ ನನ್ನ ಮಗಲ್ಲ ಅಲ್ಲ ಪೋಪೇರು ಅಲ್ಪ ಅದು ವೀಡಿಯೋ ಮಲ್ಪಾರ ಬಂಡೆ ನಾನು ಪೋಂದಿಜ್ಜಿ ಆ ವೀಡಿಯೋನ ಪೂರ ಪಾಡುವೆ ಅನ್ನಿಕ್ಲೆಗ್ ಕಂಟಿ ಬಂಗಾರದ ಪಾಡುವನ ಮಾಲೆ ಪಾಡಿಯ ಮಲ್ಲ ಉದ್ದದ ಮಾಲೆ ಸೋತೋಜುಂಡು ಬಂಗಾರ ಇತ್ತು ಗೋಲ್ಡ್ದ ಪಾಡುವಾರು ತುಗ ಎಂಚದು ಅಂಡ್ ಅವೇ ಆತು ಮಲ್ಲ ಜುಮ್ಕಿ ನಿಕ್ಕೆ ಬೆಂಡೆನ ಸೋಗುದು ಜುಮ್ ನನ್ನ ಮಗಲ್ ಮದ್ಮೆ ಬಿದ್ದಾಡು ಮುಲ್ಲೋಲ್ ಫ್ರೆಂಡ್ ನಕ್ಕಾಗೆ ಹೋಲ್ ಮದ್ಮೆ ಹೊಲಲ್ಲಿಡತ ಯೂಟ್ಯೂಬರ್ ರಂಜಿತ ಅಲ್ಲ ಮೊಲ್ಲ ಫೋನ್ ಒಳ್ಳೆಯರು ಮದ್ಮೆ వచ్చిದೆ ಮದ್ಮೆ ಅವನ ಸೀರೆ ತುತ್ತವು ಪುಂಜ ಆತಂದು ಪೊನ್ನಾತ ನಾಲ್ಕು ಸೀರೆ ಹೋಗ್ತಂದಾರ ಪಲ್ಗೆನ ರಂಜಿತ ಹಾಂ ಬೊಕ್ಕ ಅಲ್ಲಿ ಪನ್ಪುಜ ಅಲ್ಲ ತುಗ ಕೆಬಿತ್ತ ತುಪ್ಪೆ ಸೋಲ್ಲ ತಿನ್ನಬಾರ್ದು ನೀನು ಪೂರ ದೆಪ್ಪೋಡ ಭಾರಿ ಸೆಕೆ ಉಂಟು ಫ್ಯಾನ್ ಬೋರ್ಡೆ ದೇವರನ್ನ ಕೋನೆ ತುಲೆ ಏರು ಹಾಂ ನದೆ ರೋಯಿನಿ ಆತ ಅಲ್ಲ ಸಂಬಂಧ ಮದುವೆಯ ಬಾರೆ ಸಖಿ ಪೊಗುವ ರಾಸ ಕ್ರೀಡೆಯಾಡುವ ಜೊಪ್ಲಿಗೆ ಭಕ್ತಿಗಿಂತ ಕಲ್ಪಾದ
ಟೆಸ್ಟ್ ಮಾಡ್ತಿದ್ದಾರೆ ಅವರ ಜೋಗ್ಲೆ ಚಪ್ಪಾಳೆ ಕರ್ತಾರೆ ಜೋರಾದ ಎಸ್ ಜೋರಾದ ಭಾರಿ ಖುಷಿ ಆಯ್ತು ಜೋಗಲೆ ವೆರಿ ಗುಡ್ ಓಕೆನಾ ಇವತ್ತು ಸಹ ಬರೀ ಬಲ್ಲ ಕೇಳ ಅಂದ ಖಾಲಿ ಗುಲು ಒಂದೇನು ಬಲೆ ಬಲೆ ಬೋಯ್ ವೆರಿ ಗುಡ್ ಅಲ್ಪ ಜೋಕುಲು ಎಸ್ ಮಾತು ನೀನು ಯಾವಾಗ ಇಷ್ಟು ದೊಡ್ಡವನಾದೆ ಇರೋರ್ದು ಕಡಪಳ್ಳೆ ಬರೀಟ್ ಗುಲ್ಲು ಒಂದಿತ್ತು ನನ್ನ ಲೈಫ್ ಪೂರ ಕಡಪಳ್ಳೆ ಜೋಕ್ಲಿಂಗ್ ಕಡಪಳ್ಳೆ ಆಗಲ್ಲ ಒಂಚೂರು ನರ್ವಸ್ನೆಸ್ ಅಂತ ನಾವು ಹೋಗ್ತೀವಿ ಬಲೆ ಅಮ್ಮ ಏನಂತ ಉಂಟ ಗೊಂಕ ತೂಳ್ಲೆ ಕಾಪುನ ಸರಿ ಯಾರ ಬೋಯ್ ಸೀದಾ ನೀ ವೆರಿ ಗುಡ್ ಆ ಬೋಯ್